ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗ್ಲ ನಮಸ್ಕಾರ. ಇನಿ ನಮ್ಮನ ಫುಡ್ ಆಫ್ ದ ಡೇ ಚಾನಲ್ ಮಲ್ತು ತೋಜಾವನಂಚಿನ ಸ್ಪೆಷಲ್ ರೆಸಿಪಿ ಪೆಪ್ಪರ್ ಚಿಕನ್ ಫ್ರೈ. ಸಿಂಪಲ್ ರೆಸಿಪಿ ಒಂದು. ಪೆಪ್ಪರ್ ಚಿಕನ್ ಫ್ರೈ ಮಲ್ಪನೆಗೆ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದ ನಕಲು ಇತ್ತನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಫಸ್ಟ್ ಒಂಜಿ ಪಾತ್ರಡು ಚಿಕನ್ ದೆತೊನ್ಗ ಯಾನ್ ಮುಲ್ಪ 1/4 kg ಇರ್ತು ಚೂರು ಜಾಸ್ತಿ ಚಿಕನ್ ಗೆದೊಂದೆ. ಐಕ್ ಉಪ್ಪು ಬಡ್ಗ, 1 ಸ್ಪೂನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಚೂರು ಮಂಜಲ್ದ ಪೊಡಿ, 1 ಸ್ಪೂನ್ ಗರಂ ಮಸಾಲಾ ಪೌಡರ್, ಪೆಪ್ಪರ್ ಪೌಡರ್. ಮುಲ್ಪ ನಮನೆ ಗುದ್ದುದು ಪೊಡಿ ಮಲ್ತನಂಚಿನ ಪೆಪ್ಪರ್ ಪಾಡೊಂದುಲ್ಲೆ ಚೂರು ಮಲ್ಲ ಸೈಜ್ ಇಂಚ ಪೊಡಿ ಮಲ್ತು ಪಾಡಿನ ಪೆಪ್ಪರ್ ಫ್ರೈ ಟೇಸ್ಟ್ ಜಾಸ್ತಿ ಆಪುಂಡು. ಒಂದು ಮೈನ್ ಒಂಜಿ ಐಟಮ್. ನೆಕ್ಸ್ಟ್ ಲೈಮ್ ಜ್ಯೂಸ್ ಪಾಡ್ಗ ನಾನ ಶೋಕುಡೆ ಮಿಕ್ಸ್ ಮಲ್ತದು ಇಂದೆನ್ ಅರ್ಧ ಗಂಟೆ ಇಂಚಿನ ದೀಕ. ನಾನ ಒಂಜಿ ಪಾತ್ರೆಗೆ ದೊಂದು ಐಕ್ 2 ಸ್ಪೂನ್ ಕಾರ್ನ್ ಫ್ಲೋರ್, 2 ಸ್ಪೂನ್ ಮೈದಾ, 1 ಸ್ಪೂನ್ ಕಡ್ಲದ ಪೊಡಿ, ಅರ್ಧ ಸ್ಪೂನ್ ಜೀರಿಗೆ, ಅರ್ಧ ಸ್ಪೂನ್ ಮುಂಚಿದ ಪೊಡಿ, ಚೂರು ಉಪ್ಪು ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ. ನಾನ ಅರ್ಧ ಸ್ಪೂನ್ ಪೆಪ್ಪರ್ ಪೌಡರ್ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ಪುಗ. ಜಾಸ್ತಿ ನೀರು ಆಯ್ರಬಲ್ಲಿ. ನಮ್ಮ ಪೇಸ್ಟ್ ರೆಡಿ ಆಂಡ್ ನಾನ ಅರ್ಧ ಗಂಟೆ ದುಂಬು ಮ್ಯಾರಿನೇಟ್ ಮಲ್ತುದೀನಂಚಿನ ಚಿಕನ್ ನೆಕ್ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ. ಗ್ಯಾಸ್ ಆನ್ ಮಲ್ಪುಗ. ಒಂಜಿ ಪ್ಯಾನ್ ದೀಕ ಚೂರು ತಾರೈದ ಎಣ್ಣೆಲ ಪಾಡ್ಕ. ಯಾನು ಮುಲ್ಪ ಒಂಜಿ ಬೇವು ಸೊಪ್ಪುದ ದಂಡು ಪಾಡೊಂದುಲ್ಲೆ ಇಂದು ಬೋಡುಂದು ಇಜ್ಜಿ ಪಾಡ್ಡ ಒಂಜಿ ಎಡ್ಡೆ ಟೇಸ್ಟಿ ಸ್ಮೆಲ್ ಉಪ್ಪುಂಡು. ಎಣ್ಣೆ ಬೆಚ್ಚ ಒಂದು ಬತ್ತಂದು ನಾನ ಮಿಕ್ಸ್ ಮಲ್ತನ ಚಿಕನ್ ಪಾಡ್ಗ. ಫ್ರೆಂಡ್ಸ್, ಒಂಜಿ ರಿಕ್ವೆಸ್ಟ್ ಮಾತೊಂದುಲ್ಲ, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ದ ವಿಡಿಯೋಸ್ನು ನಿಕ್ಲನ ಫ್ರೆಂಡ್ಸ್ ನಕ್ಲೆಗ್ ರಿಲೇಟಿವ್ಸ್ ನಕ್ಲೆಗ್ ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ಬೊಕ ನಮ್ಮ ಚಾನಲ್ ದ ಬಗ್ಗೆ ಕಮೆಂಟ್ ಮನ್ಪುಲೆ, ಲೈಕ್ ಲ ಮನ್ಪುಲೆ. 5 to 6 minute oiled fry ಆವಡ್
ಒನ್ ಸೈಡ್ ರೆಡಿ ಆಂಡ್ ನಾನ ಚಿಕನ್ ಮಗದ್ದು ಪಾಡ್ಕ. ಒಂಜಿ 5 minutes ಚಿಕನ್ ಪೆಪ್ಪರ್ ಫ್ರೈ ರೆಡಿ ಆಪುಂಡು. ಪೆಪ್ಪರ್ ಫ್ರೈ ಆಯ್ನೆರ್ದವರ ಕಲರ್ ಚೂರು ಬ್ಲ್ಯಾಕಿಶ್ ಉಪ್ಪು. ನಮ್ಮ ಪೆಪ್ಪರ್ ಚಿಕನ್ ಫ್ರೈ ರೆಡಿ. ನನ ಒಂಜಿ ಪ್ಲೇಟ್ಗೆ ಪಾರ್ದು ಸರ್ವ್ ಮನ್ಪುಗ. ನೆಕ್ಸ್ಟ್ ಎಪಿಸೋಡ್ ಹೊಸ ಒಂಜಿ ರೆಸಿಪಿ ಅದು ತಿಕ್ಕುನಾಡೆ ಮುಟ್ಟ. ಬಾಯ್.